ಒಂಜಿ ತುಂಬ ಪ್ರಿಪೇರ್ ಆದಿತ್ತಚಿ ಇನ್ನಿನಿ ಎನ್ನಿ ಆಟಿದ ಸ್ಪೆಷಲ್ ದ ರೆಸಿಪೀಸ್ ನಾನು ಕಂಟಿನ್ಯೂಸ್ ಎಪಿಸೋಡ್ ಮಲ್ಪೊಡು ಪಂದು ಅಂಚೆ ಒಂಚೂರು ಚೇಂಜ್ ಆತಿನ ಹೆಸರು ಅದು ನಮ್ಮ ಚೂರು ಮಾಡರ್ನ್ ಆತ ಅಂಚೆನೆ ಯಾನೆನ್ನ ರೆಸಿಪಿನ ಒಂಚೂರು ಚೇಂಜ್ ಮಲ್ತೆ ಹಾಯ್ ಮತ್ತರಿಗ್ಲಾ ಹಾಯ್ ಪನೊಂದು ಇನ್ನಿತ ವಿಡಿಯೋನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ನಿಗಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಒಂಜಿ ಲೈಕ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ತೂತು ಸಪೋರ್ಟ್ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇತ್ತೆ ಸಂಕ್ರಾಂತಿ ಹಿಡ್ದು ಬೊಕ್ಕ ಕೋಡೆ ಸಂಕ್ರಾಂತಿ ಇತ್ತಂತೆ ಏನಿಡ್ದು ಬೊಕ್ಕ ಸಂಕ್ರಾಂತಿ ಹಿಡ್ದು ಬೊಕ್ಕ ಆಟಿ ತಿಂಗಳು ಸ್ಟಾರ್ಟ್ ಆತಂಡೆ ದುಂಬುದ ಕಾಲಡು ಆಟಿ ತಿಂಗಳು ಪಂಡ ಮಸ್ತ್ ಬಂಗದ ತಿಂಗಳು ಒಂದು ಪನೊಂದಿತ್ತೇರು ಮಸ್ತ್ ಕಷ್ಟ ಒಂದಿತ್ತಂಡು ಬೆನ್ನಿ ಪೂರ ಮುಗ್ಗಿನ ಹಿಡ್ದು ಬೊಕ್ಕ ನಮಗೊಂದು ಆಟಿ ತಿಂಗಳು ಪಂಡ ಮಸ್ತ್ ಕಷ್ಟದ ತಿಂಗಳು ಬೊಕ್ಕ ಊಲ ಒಂಜಿ ಕೆಲಸ ಕಾರ್ಯ ಎಡ್ಡೆಡ್ ಆ ಒಂದಿನಂಚಿನ ತಿಂಗಳು ಪನೊಂದಿತ್ತೇರು ಪಂಡ ಇಂಕ ಜಾಸ್ತಿ ಗೊತ್ತಿಚ್ಚಿ ಪನ್ಪಿನೇನು ಯಾನನಿಕಲ್ನೊಟ್ಟಿಗೆ ಶೇರ್ ಮಲ್ಪುನಾತೆ ಅಂಚನೆ ಇತ್ತದಲ್ಲ ಬಂಗಾಯ್ಚಿ ಇತ್ತ ನಮ್ಮ ಪೂರ ಆಟಿದ ತಿಂಗಳು ಆಟಿದ ಕೂಟ ಆಟಿದ ಒಂಜಿ ದಿನ ಅಂಚೆ ಪೂರ ಸ್ಪೆಷಲ್ ಆದ ನಮ್ಮ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಅಂಚನೆ ಇನಿಯಾನ್ ಒಂಜಿ ಆಟಿ ತಿಂಗಳು ಮಲ್ಪುನಂಚಿನ ರೆಸಿಪಿಲ ನಿಗಲೊಟ್ಟು ಶೇರ್ ಮಲ್ಪೆ ಅಂಚೆನೆ ನನ್ನ ಎದುರುಗು ಸುಮಾರು ರೆಸಿಪೀಸ್ ಆಟಿಡು ಪೂರ ಸ್ಪೆಷಲ್ ಆದ ಮಲ್ಪುನಂಚಿನ ರೆಸಿಪಿ ನಿಗಲೊಟ್ಟು ಶೇರ್ ಮಲ್ಪೆ ಎನ್ನ ಪ್ರತಿ ಒಂಜಿ ಎಪಿಸೋಡ್ ನನಗಳು ಕಂಟಿನ್ಯೂ ತೂದು ಸಪೋರ್ಟ್ ಮಲ್ಪಡು ಪಂದೆ ಅನ್ನು ನಿಗಲ್ಡ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಪಂಡತೆ ಅಂಚನೆ ಇಂಥ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಯಾನಿನಿ ಮಲ್ಪುನ ರೆಸಿಪಿ ಒಂಜಿ ತೊಜಂಕ್ ತಪ್ಪು ಗೊತ್ತಿಪ್ಪು ಮಸ್ತ್ ಜನಕ್ಕೆ ಹಳ್ಳಿಡಿತ್ನಗಲೆ ಗೊತ್ತಿಪ್ಪು ಹೆಚ್ಚಿನಗಲೆ ಗೊತ್ತಿಪ್ಪು ತೊಜಂಕದ ತುಪ್ಪು ಆ ತೊಜಂಕ್ ತುಪ್ಪುಡು ಯಾನಿನಿ ಬೋಲೆ ಪಾಡ್ದು ಒಂಜಿ ಒಡೆತ ರೆಸಿಪಿ ಮಲ್ಪೊಡು ಬಂದುಲ್ಲೆ ಅವೇನೇ ಅನ್ನಿಕಲುಂಟು ಫಸ್ಟ್ ಇನಿ ಅನ್ಪಂಡ ಇನ್ನಿಯೇ ಒಂಜಿ ತುಂಬ ಪ್ರಿಪೇರ್ ಆದಿತ್ತಚಿ ಇನ್ನಿನಿ ಎನ್ನಿ ಆಟಿದ ಸ್ಪೆಷಲ್ ದ ರೆಸಿಪೀಸ್ ನಾನು ಕಂಟಿನ್ಯೂಸ್ ಎಪಿಸೋಡ್ ಮಲ್ಪೊಡು ಬಂದು ಅಂಚೆ ನೀನು ಫಸ್ಟ್ ಡೇ ಆತ ಒಂಜಿ ಸಿಂಪಲ್ ಆಯಿನ ರೆಸಿಪಿನ ನಿಕಲುಂಟು ಶೇರ್ ಮಲ್ಪಗ ಬಂದು ತೊಜಂಕ ಬೊಕ್ಕ ಬೋಲೆದ ಒಡೆತ ರೆಸಿಪಿ ನಿಕಲುಂಟು ಶೇರ್ ಮಲ್ಪೆ ತೋಜುನತೆ ನಿಕಲೆ ಪಿರ ಸೈಡೆನ್ನ ಮಸ್ತ್ ತೊಜಂಕುಂಡು ಅವೆನ್ ಕೊಯ್ಯೊನ್ಗ ಸುರುಟು ಬೊಕ್ಕ ಎಂಚ ಮಲ್ಪೊನು ಪನ್ಪೆ ಒಂದೇ ತೊಜಂಕದ ಗಿಡ ನೆಟ್ಟು ಕೆಲವೆಟ್ಟು ಪುರಿ ಪತ್ತಿನ ತಪ್ಪು ಬೊಡ್ಚಿ ನಮಕ್ ಎಡ್ಡೆಡ್ಡದ ಲತ್ತು ತಪ್ಪು ಬೋಡಿತ್ತಂಡು ಮಸ್ತ್ ಲತ್ತು ಒಂಜಿ ಇಂಚ ತಪ್ಪಿತ್ತಿನ ಇತ್ತೆ ಒಂದು ತುಳಿ ಬರ್ಸ ಈ ಸರಿ ಬೇಗ ಬೈದ್ ನೆಟ್ಟ ಮಸ್ತ್ ಮಲ್ಲ ಗಿಡ ಆತಂಡು ಈಜಿಂಡ ಇತ್ತಿತ್ತು ಮಲ್ಲ ಇಪ್ಪುಜಿ ಅಂಚನೆ ನಿಕಲಿಗೆ ತೋಜವೆ ಬರ್ಸ ಮುಗಲಾತಿನಲ್ಲ ತುಳಿ ಹೆಚ್ಚೋರು ಬರ್ಸ ಮುಗಲಾತನಂದು ಏನೋ ಒಂದು 5 ನಿಮಿಷ ತುಳಿ ಹಿಡ್ದು ಕೊಯ್ದು ಪತಂಪೋಡು ಹಾಪುಂಡು ಈಜಿಂದ ಏನು ಬರ್ಸೋದು ಚಂಡಿ ಅವೆ ಫಟಾಫಟ್ ಏನಿತ್ತೇವೆ ಅದನ್ನು ಕೊಯ್ಪೆ ಏನು ವರ ನಿಕಲೆಗ್ ಪೂರ ತೊಜಂಕದ ತೈಯೇ ತುಂಡು ತೋಜವೆ ತುಲೆ ಮಸ್ತ್ ಉಂಡು ನೆಟೆ ಅಂಡ್ ಏನು ಪಂಡತೆ ಕೊಯ್ಯರೆ ಮಸ್ತ್ ಪೊರ್ತು ಇಂಚ ಉಂತಿಯಂದ ಬರ್ಸ ಬರು ಬಂದು ಯಾನ್ ಏತ್ ಕೊಯ್ತೆ ತೋಜವೆ ತುಲೆ ಇತ್ತೆ ಇತಿಯ ವಿಂಕ್ ನೀನು ಲಾಯ್ಕ್ ಲುಂಬೋಡು ಏನು ಪುರಿ ಪತ್ತದ ಪೂರ ಕಲೆತಿಚ್ಚಿ ಲಾಯ್ಕ್ ಲುಂಬುದು ಕ್ಲೀನ್ ಮಲ್ತದ ಹಿಂಗೆ ಕಟ್ ಮಲ್ಪೊಡು ಸುರುಟು ಇತ್ತೆ ಪೊಯ್ ಇಲ್ಲಾಗ ಪೋದು ನೆನ್ ಪೂರ ರೆಡಿ ಮಲ್ಪುಗ ಅಂಚನೆ ಬರ್ಸ ಜೋರು ಬನ್ನಗ ಒಂಜಿ ಐನಚಿ ತಿನ್ನೋಡು ಇಂಚಿ ಬರ್ಸನೆ ಸರಿಕಟ್ಟು ಕುಂಟು ನುಂಗರೆ ಹೆಚ್ಚಿ ಓಲ ಬೇಲೆ ಆವರೆಗೆ ಇಜ್ಜಿ ಸರಿಕಟ್ಟದು ಅಂಚ ಅದು ಇನ್ನಿಲ್ಲ ಬರ್ಸ ಮಸ್ತ್ ಮೋಡ ಆತಂಡು ಇನ್ನಿಲ್ಲ ಬರ್ಸ ಬರು ಜೋರುಡು ಬರ್ಸ ಬರೋಡು ತುಂಬ ಪೋಯ್ ನಮ್ಮ ಇಲ್ಲಾಗ ಹಿಡ್ದು ಬೊಕ್ಕ ಒಂದಿತ್ತು ತಯಾರಿ ಮಲ್ಪುಗ ಅಂಚನೆ ನಿಗಲೆ ಗೊತ್ತಿತ್ತಿನ ಆಟಿದ ಒಂಜಿ ಸ್ಪೆಷಲ್ ರೆಸಿಪಿ ಇತ್ತಂಡಲ್ಲ ಕಮೆಂಟ್ ಮಲ್ಪಲೆ ಓ ರೆಸಿಪಿ ಮಲ್ಪೊಡು ಬಂದು ಇಂಕ ಸಾಧ್ಯ ಅಂಡಯನ ಆ ರೆಸಿಪಿನ ನಿಕಲೊಟ್ಟಿಗೂ ಶೇರ್ ಮಲ್ಪೆ ಬೊಕ್ಕ ನಿಕ್ಕಲಿಗೆ ಗೊತ್ತಿತ್ತಂಡ ರೆಸಿಪಿ ದಪ್ಪುದೆಲ್ಲ ಪಾಡೊಲಿ ಓಲ ಗೊತ್ತುಂಡು ರೆಸಿಪಿ ಇಂಚ ಮಲ್ಪೊಡು ಬಂದು ಅವೆನ್ನೇ ನಿಕಲೊಟ್ಟಿಗೂ ಶೇರ್ ಮಲ್ಪೆ ಅಂಚನೆ ವಿಡಿಯೋ ಒಂದು ಸಪೋರ್ಟ್ ಮಲ್ತಂದು ಇತ್ತರಂದ ಎಂಕ್ಲ ಇಂಟ್ರೆಸ್ಟ್ ಬರ್ಪುಂಡು ಅಂಚನೆ ವಿಡಿಯೋ ಬೊಕ್ಕ ಮಲ್ಪುಗ ಪನ್ಪಿನ ಒಂಜಿ ಖುಷಿ ಆಪುಂಡು ಅಂಚ ಸಪೋರ್ಟ್ ಮಲ್ತಂದು ಇಪ್ಪಲೆ ಒಂಜಿ 15 ಇರುವ ಬೋಲೆಗೆ ತೊಂದೆ ಬೋಲೆದಾಲೆ ಅನ್ ಲೆಕ್ಕ ಮಲ್ದಿಜಿ ಒಂದು ಬೋಲೆಡ್ ಒಂಚೂರು ಕಜಾದ ಲೆಕ್ಕನ ತೋಜುಂಡು ನೀನು ಲಾಯ್ಕ್ ಮಲ್ತು ಲುಂಬು ನೋಡು ಸುರುಟು ಲುಂಬುದಾತು ಕುಕ್ಕರ್ ಪಾಡ್ದೆ ಕುಕ್ಕರ್ಗೆ ತುಲೆ ನೀರು ಮೈದೆ ಉಪ್ಪು ಪಾಡ್ತಿಜ್ಜಿತಲ್ಲ ಉಪ್ಪು ಬೊಕ್ಕ ಪಾಡ್ವೆ ಬಂದು ಚೆನ್ನ ಲಿಡ್ ಮುಚ್ಚಿದ ಒಂಜಿ 15 ಬೋಲೆ ಬನ್ನಿ ಅವ ಇರ್ಪುಂಡು 5 ಸೀಟಿ ಪಾಡವೇನು ಸರಿ ಬೇಯೋಡತೆ ಐಕೋಸ್ಕರ ಅಲ್ಲಿ ಇತ್ತೆ ಬೇಯ್ತದು ರೆಡಿ ಆತನು ಬೋಲೆ ಮತ್ತು ಪೂರ ಚೂಲಿಗೆ ಲಾಯ್ಕ್ ಬೇಯ್ದುಂಡು
ಚೂಲಿಗೆ ಎತ್ತದಿತ್ತೆ ರೆಡಿ ಮಲ್ಪುಗ ಅಂಚನೆ ಇಂಚಿಡುಂಡತೆ ತೊಜಂಕ್ ತಪ್ಪು ಮೂರ್ದು ಲುಂಬುದು ಮೂರ್ದು ಪೂರ ರೆಡಿ ಇದ್ದಿತ್ತೆ ಅಂಚನೆ ಬೋಲೆಲ್ಲ ಮಿಕ್ಸಿ ಜಾರು ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ತೊಂದೆ ಇತ್ತೊಂದು ತುಪ್ಪು ಪಾಡ್ದಿತ್ತಿನ ಬೌಲುಗು ಬೋಲೆನ್ನ ಪಾಡುವೆ ಅನ್ನಕ್ಕೆ ಇಲ್ಲಿ ಪಾಡ್ದಿಗೆ ತೊಂಡೆ ಇತ್ತೆ ಕಟ್ ಮಲ್ತಿತ್ತಿನ ಒಂಜಿ ನೀರುಳ್ಳಿ ಪಾಡುಂಡೆ ಅಡ್ಬೊಕ್ಕ ರಡ್ಡು ಕಾಯಿ ಮುಂಜಿ ಸಣ್ಣ ಕಟ್ ಮಲ್ತದ್ದು ಕಾಯಿ ಮುಂಚಿ ಪಾಡ್ಲ ಅವ್ರು ರುಚಿ ಮಸ್ತ್ ಶೋಕ ಹಾಪುಂಡು ಚೆನ್ನ ಚೂರು ಮುಂಚಿದ ಪುಡಿ ಒಂದು ಟೇಸ್ಟ್ಗೆ ಒಂದು ಚೂರು ಕಲರ್ಲ ಬರ್ಪಣತಿಲ್ಲ ಐಕೋಸ್ಕರ ಒಂಚೂರು ಮಂಜೋಲು ತೊಪ್ಪುಡ್ದಲ್ಲ ಪುರಿತಂಶ ಇತ್ತಂಡ ಪಾಡು ಬಂದು ಮಂಜೋಲ್ಲ ಚೂರು ಪಾಡೋನ್ವೆ ಚೂರು ಜೀರಿಗೆ ದಾಯಕ್ ಪಂಡ ಬೋಲೆನ್ ಚೂರು ಗ್ಯಾಸ್ ಅದಿಪ್ಪುಂಡು ಓಮಲ ಪಾಡೋಲಿ ಜೀರಿಗೆಲ್ಲ ಪಾಡೋಲಿ ಅಂಚೆನೆ ಒಂಜಿ 2 ಸ್ಪೂನ್ ದಾತ ಅರಿತೆಟ್ಟು ಇಚ್ಚಿನ ಕಾರ್ನ್ಫ್ಲವರ್ ಯಾನ್ ಅರಿತೆಟ್ಟು ಪಾಡೊಂದೆ ಓ ಉಂಡು ಅವೇನು ಪಾಡೋನಲಿ ದಾಲ ಇಜ್ಜಡ ಕಡಲೆ ಇಟ್ಟೆಲ್ಲ ಪಾಡೋಲಿ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಎಣ್ಣೆಗೆ ಪಾಡ್ನಾಗ ವಡ ಬುಡ್ರ ಬಲ್ಯತೆ ಐಕೋಸ್ಕರ ಒಂಚೂರು ಹಿಟ್ಟು ಪಾಡು ನೋಡು ಇದರಿಂದ ಅದೆಲ್ಲ ಹಿಟ್ಟದ ಹಗತ್ತೆ ಎಪ್ಪುಜಿ ಸರಿ ಮಿಕ್ಸ್ ಮಲ್ತೊಂಡತಿಲಿ ಚೂರಾಂಡು ನಾನು ಮಸ್ತ ಒಂದೆಣ್ಣೆ ಅಣ್ಣ ಚೂರಾಂಡು ಏತು ನೆಟ್ಟು ವಡ ಹಾಕೊಂಡು ಒಂದು ಮಲ್ತದ್ದು ತೂಕ ಕೈ ದೆಕ್ಕದು ಕೈ ಕೊಂಚೂರು ಎಣ್ಣೆ ಪೂಜೆ ನೋಡು ಹಾಕೊಂಡು ಎಣ್ಣೆ ಪೂಜಿದು ರೆಡಿ ತಿತ್ತದೆ ಪಂಡ ಒಂದು ಅಂಟು ಉಂಡು ಒಂಜೆಂಚೆ ವಡ ಮಲ್ತದು ಪ್ಲೇಟಡ್ ದೀಪ ಬೊಕ್ಕ ಫ್ರೈ ಮಲ್ಪ ಈಸಿ ಹಾಪುಣತೆ ಒಂಚ ಕಿಂಜ ಸೈಜ್ದ ಗೋಲ್ ಮಲ್ತಿಗೆ ತೊಂಡೇನು ಕಿಂಚನೆ ಪ್ರೆಸ್ ಮಲ್ತಂಡೆ ಅವು ದಲ್ಲ ಜಾಸ್ತಿ ನೆಕ್ ಮೇಕಪ್ ಮಲ್ಪ ರೆಜ್ಜಿ ಪಟ ಹಾಪುಂಡು ಒಂಜೆಂಚೆ ಮಲ್ತದ್ದು ರೆಡಿ ಮಲ್ತದ್ಗೆ ತೊನ್ವೆ ಕೌಂಟ್ ಮಲ್ಪಲಿ ಏತಾತನು ಬಂತು ಈತೆ ಆತಿ ನೆಡ್ದು ಜಾಸ್ತಿ ಆತಿಜಿ ಅಂಡ್ ಎಂಕಲಗ ಮುಜ್ಜನ ಕೇತ್ ಬೋಡ ಆತಾತಂಡು ಈತೆ ಎಣ್ಣೆ ಬೆಚ್ಚಲ ಆತುಂಡು ಒಂಜಿ ಅದೇ ವಡ ಬಿಡೊಂದುಲ್ಲೆ ಫಸ್ಟ್ ಸರಿ ಏನೊಂಜಿ 4 ವಡ ಪಾಡ್ವೆ ನೆಕ್ ಭಾರಿ ಶೋಕು ಟೇಸ್ಟ್ ಆಪುಂಡು ಖಂಡಿತ ಯಾನ್ ಬಾಯಿಡ್ ಪನ್ಪಿನತ್ತು ನಿಗುಲ್ಲ ಟ್ರೈ ಮಲ್ತುಲೆ ಅದನ್ನಿಕ್ಕಲೆ ಗೊತ್ತಾಪುಂಡು ಏತೆ ಎಡ್ಡೆ ಆಪುಂಡು ಬಂದು ಇತ್ತೆ ಒಂಜಿ ಸೈಡ್ ಕಾಯೊಂದು ಬೈದುಂಡು ಅವಿನ ಒಂದು ಸೈಡ್ ಕಾಯಿ ಆಗ ಟರ್ನ್ ಮಲ್ಪಾಡುವೆ ದಾಯಿ ಗೊತ್ತು ಜನ ಬಾರಿ ಬಾಯಿ ಕಟ್ಟೊಂದುಂಡು ಪಾತೆರ್ನಾಗ ಅಂಚ ತುಲೆ ಒಂದು ಫಸ್ಟ್ ಒಂಚೂರು ಗ್ಯಾಸ್ ಫಾಸ್ಟ್ ದಿಲೆ ಅವೆ ಆಡ್ದು ಬೊಕ್ಕ ಮೀಡಿಯಮ್ ಸ್ಲೋ ಗ್ಯಾಸ್ ಇಡು ಫ್ರೈ ಮಲ್ಪಲೆ ಸರಿ ಅದು ಫ್ರೈ ಆವಡತ್ತೆ ಐಕೋಸ್ಕರ ತುಲೆ ಕಲರ್ ಎಂಚ ಬೈದುಂಡು ತುಲೆ ಈ ಕಲರ್ ಬಂದಾಗ ಮೀಡಿಯಮ್ ಸ್ಲೋ ಗ್ಯಾಸ್ ಇಡು ಫ್ರೈ ಮಲ್ತಾಡ ಲಾಯ್ಕ್ ಅದು ಕ್ರಿಸ್ಪಿ ಆದು ಉಲಾಯ್ಡ್ ಪಿದೇಡ್ ಕ್ರಿಸ್ಪಿ ಆದು ಉಲಾಯ್ಡ್ ಸಾಫ್ಟ್ ಆದು ಬಾರಿ ಶುಭ್ದ ವಡ ರೆಡಿ ಆಪುಂಡು ಒಂಜಿ ಸರ್ತೆ ಕಾಣ್ತೆ ಸೆಕೆಂಡ್ ಟೈಮ್ ಕುಡೋರ ಪಾಡೊಂದುಲ್ಲೆ ನಿಗುಲು ಕೌಂಟ್ ಮಲ್ತಾಂಡ ಒಂದು ಏತಿತ್ತು ನಂದು ನೆಟ್ ವರ್ಂಬ ಇತ್ತುಂಡು ಸೆಕೆಂಡ್ ಟೈಮ್ ಐನ್ ಪಾಡೊಂದುಲ್ಲೆ ಅಂಚ ಬಾರಿ ಶೋಕುದ ಟೇಸ್ಟ್ ಐನಂಚಿತ್ತಿನ ವಡ ರೆಡಿ ಆತುಂಡು ನಿಕುಲ್ಲ ಟ್ರೈ ಮಲ್ತದ್ದು ತೂಲೆ ಎಂಚ ಅನ್ಬೊಕ ಪನ್ಲೆ ತೂಲೆ ಈತೆ ವಡ ಆತೀನಿ ಇಂಚನೆ ತಿನ್ರೆ ಎಡ್ಡೆ ಆಪುಂಡು ಯಾನು ಒಲ್ಲ ಸಾಸ್ ಆಡ್ ಚಟ್ನಿ ಆಡ್ ಮಲ್ದಿಚ್ಚಿ ಮಸ್ತ್ ಶೋಕಾಣೆಂಕ್ ಓಕೆ ಇಂಚ ಬರ್ಸ ಬನ್ನಾಗ ಉಂಡತೆ ಕಂಟಿನ್ಯೂಸ್ ಬರ್ಸ ಬನ್ನ ಒಂದು ಪೂರ ತಿನ್ರೆಗ್ಲ ಎಡ್ಡೆ ಒಂಜಿ ಸ್ಪೆಷಲ್ ರೆಸಿಪಿ ಆಪುಂಡು ಎಂಚಾತನ ತುಳಿಯತ್ತೆ ಕಟ್ ಮಲ್ತೋಜಾವೆ ಭಾರಿ ಟೇಸ್ಟ್ ಐನಂಚಿತ್ತಿನ ತೊಜಂಕ್ ಬೊಕ್ಕ ಬೋಲೆದ ವಡೆ ರೆಡಿ ಆತನತಿ ನಿಕುಲ್ಲ ಖಂಡಿತ ಟ್ರೈ ಮಲ್ಪರಂದಿ ಎನ್ನುವೇನು ಇತ್ತೆ ಮಸ್ತ್ ಬೋಲೆ ಇಪ್ಪುಂಡು ಬೊಕ್ಕ ಅಂತೆ ಬೇತೆ ಉರುಡಿತ್ತಿನಗಲೆ ಗೊತ್ತುಜಿ ಬೋಲೆ ತಿಕ್ಕೊಂಡು ಐಚಂದ ಅಂಡ ಉರುಡಿತ್ತಿನಕಲೆ ಬೋಲೆ ಖಂಡಿತವಾದ್ಲೆ ಇತ್ತೆ ತಿಕ್ಕೊಂಡು ನಾನಂತ ದಿನ ಪೊಯ್ ಬೊಕ್ಕ ಅವು ಹಾಲಾಪುಂಡು ತಿಕ್ಕುಜಿ ಮಸ್ತ್ ಪಂಡ ಮಸ್ತ್ ಶೋಕತನವರ ಟ್ರೈ ಮಲ್ತದ್ದು ತೂಲೆ ಚಪನೊಂದು ಇನ್ನಿತ ಬ್ಲಾಗ್ ನೀಡಿಗೆ ಎಂಡ್ ಮಲ್ಪೆ ಸಪೋರ್ಟ್ ಮಲ್ತೊಂದು ಇಪ್ಪಲೆ ಅಂಚ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದು ಇತರ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋನು ಇಡಕ್ಕೆ ಎಂಡ್ ಮಲ್ಪೆ ಎಂಡ್ ಮಲ್ಪೋಡು ದುಂಬು ಪನ್ಪೆ ನಿಕುಲು ಎನ್ನದಿಪ್ಪರು ಒಂದು ಆಟಿದ ಒಂಜಿ ತಿನಸ ಬಂದು ಪಂಡ ಆಟಿದ ತಿನಸೆ ಒಂದು ತೊಜಂಕ್ ತೊಪ್ಪು ಬೊಕ್ಕ ಬೋಲೆ ಹೆಚ್ಚಾದ ಈ ಟೈಮ್ ಮಲ್ಪುವ ನಮ ಆಡ ಇತ್ತೆ ನಮ ಒಂಚೂರು ಚೇಂಜ್ ಆತಿನ ಹೆಸರು ಅದು ನಮ ಚೂರು ಮಾಡರ್ನ್ ಆತ ಅಂಚನೆ ಯಾನೆನ್ನ ರೆಸಿಪಿನ ಒಂಚೂರು ಚೇಂಜ್ ಮಲ್ತೆ ದೇಪಣ್ಣ ಕೆಲವರು ಕಮೆಂಟ್ಲ ಬೊಕ್ಕ ಪಾಡರು ದುಮ್ದ ಕಾಲೋಡು ಇಂಚ ಪುರೈತನ ಅಜ್ಜಿನ ಗುಲಿತ್ತಿಲಕ ನಮಲ್ಲ ಇಜ್ಜೆ ನಮ್ಮ ಇತ್ತೆ ಚೇಂಜ್ ಆತ ಅಂಚನೆ ನನ್ನ ರೆಸಿಪಿಲ ಒಂಚೂರು ಚೇಂಜಸ್ ಮಲ್ತದ್ದು ನಿಕ್ಕಲೊಟ್ಟು ಶೇರ್ ಮಲ್ಪುಗ ಬಂದು ಅಂಚೆ ರೆಸಿಪಿ ಇಷ್ಟ ಕೊಡಾರ ಪನ್ನೊಂದಿರಲೆ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.